ಲಗೇಜ್ ಪೂರ ಲೈನ್ ಉಂಡು. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನ್ನಿ ನಮ್ಮ ಬಾಂಬೆಡ್ ಡೇಟು ಇತ್ತ ಚೆಕ್ಔಟ್ ರೆಡಿ ಆದ ಕುಲ್ದ ತೀರ್ಥ ಬರ್ತದ ರಿಸೆಪ್ಷನ್ ದಲ್ಪ ಕೋಡೆ ಶಿರಡಿರ್ದು ಬನ್ನಾಗಲ್ಲ ಒಂಜಾತನ್ ಗಂಟೆ ಮಸ್ತ್ ಲೇಟ್ ಆತಂಡ ಅಂಚ ಇನ್ನಿತ ಪ್ರೋಗ್ರಾಮ್ ದಾದ ಪಂಡ ನಮ್ಮ ರಾಜಸ್ಥಾನ್ ತಿದಡ್ನಿ ಮೂಜೆರೆಗ್ ಫ್ಲೈಟ್ ನಮ್ಮ ಅಡಿತ್ತೆ ಗಂಟೆ 11 ಅಂಚ ಬ್ರೇಕ್ಫಾಸ್ಟ್ ಪೂರ ಅರುಂಡು ಅಂಚ ಮುಲ್ಪ ಏನ ಹೀರನಂದನಿ ಪೋಯಿಂದು ಪಂಡ ನಮ್ಮ ರೂಮ್ ಪ್ರೊವೈಡ್ ಮಂದಿನಿ ಅಂಚ ಹೀರನಂದನಿ ಕೈತಲ್ಡುಂಡು ಅಂಚ ಅಲ್ಪ ಬ್ರೇಕ್ಫಾಸ್ಟ್ ಮಲ್ತದ ಬೊಕ ಸೀದಾ ಏರ್ಪೋರ್ಟ್ಗೆ ಪೋಪಿನ ಪ್ಲ್ಯಾನ್ ಅಂತ ತಿರುಗದ ಅಂಚ ಸಾಯಿ ಶೆಟ್ರ ಮೂಲ ಬಲ್ತದ ಉಪದ್ರ ಅಂತ ಒಂದೊಂದು ಹಾಯ್ ಕುಕಿಂಗ್ ಹಾಯ್ ಅಂಚ ನಮ್ಮ ಏರ್ಪೋರ್ಟ್ ರೀಚ್ ಆಯ ಎಂಕಲ್ನ ಈರನಂದನಿ ಪೋಪಿನ ಪ್ಲ್ಯಾನ್ ಕ್ಯಾನ್ಸಲ್ ಉಂಡು ಡ್ರೈವರಿಗೆ ದಾದ ಬೇತ ಪಿಕಪ್ ಇತ್ತು ನಂಚದನ್ನ ಅಂಚೈತೆ ಮೂಲೆ ಓಲಾಂಡಲ್ಲ ಬ್ರೇಕ್ಫಾಸ್ಟ್ ಪೂರ ಮನ್ಪೋಡು. ಎಂಕ್ಲೆಗ್ ವುಮೆನ್ಸ್ ಡೇದ ರೋಸಸ್ ತಿಕ್ಕಂಡು ಸಾಯಿಗ್ಲ ತಿಕ್ಕಂಡ್ಯಾ ಇರೇಗ್ದ ವುಮೆನ್ಸ್ ಡೇ ಸಾಯಿ ಥ್ಯಾಂಕ್ ಯು ಚಿಯರ್ಸ್. idli.com ಎಂತ ಬಾ idli.com ಉಂಡು idli.com ಎಂಕೊಂಜಿ ಕಪ್ ಕೇಕ್ ತಿಕ್ಕಣ ಮುಲ್ತ ಕೆಫೆದಾಕಲ್ಲ ವುಮೆನ್ಸ್ ಡೇ ಲೆಕ್ಕಡ ಒಂಜಿ ಕಪ್ ಕೇಕ್ ಕೊರಿಯರ್ ಇತ್ತೇರೆಗ ಕಪ್ ಕೇಕ್ ಏರ್ಲ ತಿನ್ಪವನ ಬುಡ್ಚೆ ಬಾಕಿದ ಮಮ್ಮ ತಿನ್ಪೌಡಿರೆಗ Chomin. No. Chili chicken. Chili chicken noodles. No. Pizza. Hola, flight. Oh yeah. ಬಂಜಿ ಪೂರ ಗಟ್ಟಿ ಹಣ್ಣು ಪೂರ ತಿಂದು ಇನ್ನು ಮ್ಯಾಂಗೋ ಸ್ಮೂದಿ ಎಡ್ಡೆ ಇತ್ತು ಮಸ್ತ್ ಇಷ್ಟ ಉಂಡು. ಅವು ಇಷ್ಟ ಉಂಡು ಎಂತ ರೆಡ್ಲೆಲ್ಲ ಹಾಕೊಂಡು ₹5 change ఉందా? థ్యాంక్ యూ బాల. థ్యాంక్ యూ.
Kaliya. अरे कहाँ है अंदर ನಮ್ಮ ಫೈನಲಿ ಫ್ಲೈಟ್ ಬೋರ್ಡ್ ಆಯ ವೇಟಿಂಗ್ ಇತ್ತು ಒಂಜಿ 3 hours ಅದನ್ನ ಪಣ ನಮ್ಮ ಬೇಗ ಬತ್ತಿತ್ತು ಅಂಚೆ ಫ್ಲೈಟ್ ಬೋರ್ಡ್ ಆಯ ಶಾಪಿಂಗ್ ಎಂತ ಪೊಡ್ಚೆ ಪಪ್ಪ ನೆಪ್ಪಿನ ಇರೆಗ್ ನೆರೋಡ್ ರಡ್ಡು ಬುಡೋಡ್ಲ ಪಪ್ಪ ಲೆಪ್ಲೆ ಪಪ್ಪ ಇಡೆ ತುಲೆ ಎನ್ನ ಬ್ಯಾಗ್ ಬರ್ತನ್ ನಮ್ಮ ಇತ್ತ ಜೈಪುರ ಏರ್ಪೋರ್ಟ್ ರೀಚ್ ಆಯ ಪಿದಾಯ್ ಪೋಂದುಲ್ಲ ಪೂರ ಲಗೇಜ್ ಪೂರ ಗೆತ್ತದ ಅಲ್ಲೇ ಪ್ರೀಪೇಯ್ಡ್ ಟ್ಯಾಕ್ಸಿ ನಮ್ಮ ಇತ್ತ ನಮ್ಮ ಹೋಟೆಲ್ ರೂಮಿಗೆ ಬತ್ತ ರೀಚ್ ಆಯ ಪಂಡ ಏರ್ ಬಿ ಎನ್ ಬಿಗ ಜೋರು ಬಡ್ಸ ನಮ್ಮ ಬತ್ತ ರೀಚ್ ಆಯ್ ಬೊಕ್ಕ ಎಡ್ ಆ್ಯಂಡ್ ಇಜಿಂದ ನಮ್ಮಲ್ಲ ಚಂಡಿ ಏರ್ಪೋರ್ಟ್ ಪಿದಾಯ್ ಬನ್ನಾಗ ಜೋರು ಬಡ್ಸ
ಅಂದ ಎಂಕ್ಲೇನು ಬಿದೈ ಮಾಡ್ತೀನಿ ಮಕ್ಕಳ ನಮ್ಮ ರೂಮಿಗೆ ಬತ್ತ ಒಂದು Airbnb ಫ್ಲ್ಯಾಟ್ ಲಕ್ಕನೆ ಮಕ್ಕಳು ಪೂರ ಬತ್ತು ಕುಲ್ದಾತಂಡು ಅವರ ಸಾಕಾತಂಡು ಪೂರ ರಗ್ಲ ಬೊಕ್ಕ ಇನ್ನೊಂದು ಜನ ಡೈನಿಂಗ್ದ ಲಕ್ಕೊಂಡು ಡೈನಿಂಗ್ ರೂಮ್ ಮುಲ್ಪ ಒಂಜಿ ಕಿನ್ಯ ಕಿಚನ್ ಉಂಡು ಬೊಕ್ಕ ಇನ್ನೊಂಜಿ ಬಾಲ್ಕನಿ ಬಟ್ ಬಾಲ್ಕನಿ ಪೋಪಿಲ ಕಿಜ್ಜಿ ಇತ್ತೆ ದಯಪಂಡ ಬರ್ಸ ಬರೊಂದುಂಡು ಜೋರು ಬೊಕ್ಕ 2 ಬೆಡ್ರೂಮ್ ಉಂಡು ಒಂಜಿಂದು ಬೊಕ್ಕ ಇನ್ನೊಂಜಿ ವಾಶ್ರೂಮ್ 2 ವಾಶ್ರೂಮ್ ಉಂಡು 2 ರೂಮ್ದಲ್ಲ ಬೊಕ್ಕ ಇಂದೇನು ಇದಾಯ್ತು ತೋಜು ನಾವು ಪೂರ ಏನ ಮಾಲ್ ಫುಲ್ ವಾಕಿಂಗ್ ಡಿಸ್ಟೆನ್ಸ್ ಉಂಡು ಇಂದು ಐಕ್ ನಮ್ಮ ಇಂದೇನು ಚೂಸ್ ಮಂದಿನಿ ಮುಲ್ಪರ್ದು ಪೂರಲ್ಲ ವಾಕಿಂಗ್ ಡಿಸ್ಟೆನ್ಸ್ ಉಂಡು ಗ್ಯಾಮ್ ಅಂಚೆ ಬೊಕ್ಕ ನಮ್ಮ ಒಂದೇನು ಚೂಸ್ ಮಾಡ್ತೀನಿ ಪೂರ ಎಲ್ಲ ಬಿಸಿ ಉಳ್ಳೇ ರಕ್ಲಾಕ್ಲ ಫೋನ್ ಚಾರ್ಜ್ ಪಾಡ್ನೆಟ್ ದಾದಾನ ಒಕ್ಕೊಕ್ಕು ತೂವೊಂದುಲ್ಲೆ ದಾದೆ ಬೊಕ್ಕ ಇಂಚ ಪ್ಲೇಸ್ ಇತ್ತಂಡ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಬಂದಾಗ ಲಾಯ್ಕ್ ಹಾಕೊಂಡು ಒಟ್ಟು ಉಪ್ಪರೆ ಜಿಂಡ ಒಂಜಿ ರೂಮ್ ಹೊಡ್ದು ನಾನೊಂಜಿ ರೂಮ್ ಒಪ್ಪೋಡು ಐಕ್ ಇಂದು ಅಂತ ನಮ್ಮ ಇಲ್ಲಡಿತ್ತಿಲ್ಲ ಕನೆ ಫೀಲ್ ಆಪುಂಡಂಚ ನಮ್ಮ ಇನ್ನೇನು ಚೂಸ್ ಮಂತ ಒಂದು ಚಾ ಏರೆ ಗೊತ್ತು ಜಿ ಚಾ ಮೇಡಮ್ ಬೇರೆ ಹಂಗಿಲ್ಲ ಅವು ನೀರುಳ್ಳಿ ಬಜ್ಜಿ ಅತ್ತೆ ನೀರುಳ್ಳಿ ಬಜ್ಜಿ ಹತ್ತಿಗೆ ಅಮ್ಮ ಅವು ಇಂದು ಏನ ನಿನ್ನ ಮಂಡೆ ಬಜ್ಜಿ ನೀರು ನೀರುಳ್ಳಿ ನೀರು